ಅಂಚನೆ ಗ್ರಾಮನೇ ಸಂರಕ್ಷಣೆ ಮಲ್ತಿನಂಚಿತ್ತಿನ ಪರಮಾತ್ಮೆ ಸೋಮನಾಥೇಶ್ವರ ಸ್ವಾಮಿನ ಪಾದವು ತರತಗ್ಗಾದ ಶರಣಾಗತಿಯಾದ ಪ್ರಾರ್ಥನೆ. ಅಂಚನೆ ನಮ್ಮ ರಾಜ್ಯನು ಕಾಪುನಂಚಿತ್ತಿನ ರಾಜ್ಯದ ದೈವ ನಾನಲ ಬೈಲು ವೈದ್ಯನಾಥ ಸ್ವಾಮಿನ ಪಾದ ಪತ್ತೊಂದು ಪರಿವಾರ ಸತ್ಯನ ಪಾದವು ತರತಗ್ಗಾದ ಜಾಗದ ನಾಗದೇವರ ನಾಗಬೆಮ್ಮೆರಡ ರಗ್ಗೇಶ್ವರಿ ಅಪ್ಪೆರ ನಾಗಕಣ್ಣಿಗರ ಪ್ರಾರ್ಥನೆ ಮಲ್ತೊಂದು ಇಷ್ಟ ದೇವಿಯರ ರಾಜರಾಜೇಶ್ವರಿ ಅಪ್ಪೆನ ಪಾದವು ತರತಗ್ಗಾದ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಕುಟುಂಬ ಸಂಸಾರದ ದೇವಿರನ್ನಲ ನಾಗದೇವರ ಪ್ರಾರ್ಥನೆ, ಪರಮಾತ್ಮರ ಶ್ರೀನಿವಾಸ ದೇವರ ವೆಂಕಟರಮಣ ಸ್ವಾಮಿನ ಪ್ರಾರ್ಥನೆ. ಅವೇ ಪ್ರಕಾರ ಕುಟುಂಬಕ್ಕೆ ತಿರ್ಲಾಂಚಿತ್ತಿನ ಆ ವರಮೂರ್ತಿ ಪಂಜುರ್ಲಿದ ಅಪ್ಪೆ ಕಲ್ಲುಟ್ಟಿದ ಪ್ರಾರ್ಥನೆ ಮಲ್ತೊಂದು ರಾವ್ ಕಾಲದ ಗುಳಿಗಡ ಶರಣಾಗತಿಯಾದ ಪ್ರಾರ್ಥನೆ. ಅವೇ ಪ್ರಕಾರ ಈ ಚಾವರದ ಅಧಿಕಾರ ಸಾನ್ನಿಧ್ಯ ಹಿರಿಯ ಕೇರ್ದು ಇನಿತ್ತ ದಿನಮುಟ್ಟಲ ನಮನ ಸರಂಗಡಪಾರ್ದು ತೋಂಕುದು ರಕ್ಷಣೆ ಮಲ್ಪುನಂಚಿತ್ತಿನ ಆ ಗಂಗೆ ಬೈದಿದೆ ನಮಗೆ ಕಾಂತು ಬೈದೆ ಆನಿದ ದಿನೊಟ್ಟು ಕುಂತಾಳ ರಾಜ್ಯದ ಕಲ್ವೆರೆ ಕಾಟೋಗೋಸ್ಕರ ಕಾಪೋಡು ಎಂಕ್ಲೊಟ್ಟು ಕೊರಡು ಪಣ್ಣದು ಭಾಷೆಗೆ ತೊಂದು ಕಣದಿನಂಜಿನ ಸತ್ಯ ಅಪ್ಪೆ ಸರ್ವಭೂತೇಶ್ವರಿ ಮಹಾಮಂಗಲೆ ಮಂತ್ರದೇವತೆನ ಪಾದುಗು ತರದಗ್ಗಾದ ಶರಣಾಗತಿಯಾದ ಪ್ರಾರ್ಥನೆ ಮಲ್ತೊಂದು ಅಂಚನೆ ಜಾಲಡುಂತದು ಲೆಪ್ಪುಗು ಹೋಗುಟ್ಟುದು ನಮನ ಹೆಜ್ಜೆ ಹೆಜ್ಜೆಗೆ ಬರ್ಪುನಂಚಿತ್ತಿನ ದುಷ್ಟಾರಿಷ್ಟ ಪರಿಹಾರ ಮಲ್ಪುನಂಚಿತ್ತಿನ ಗುಳಿಗಡ ಅಂಚನೆ ರಾಹುರ ಪ್ರಾರ್ಥನೆ ಮಲ್ತೊಂದು ಇನ್ನಿತ್ತ ದಿನೊಟ್ಟು ನಮ್ಮ ಈ ಜಾಗಡ ಸೇರ್ದು ಇನ್ನಿತ್ತ ದಿನತ ಈ ದೇವತಾ ಕಾರ್ಯ ಉದ್ದೇಶ ದಾಣಿಕೆನ ಸಾರಲಯ ಪಟ್ಟದ ದೈವ ಆ ಪರಗತನೆಯ ಜನ ನಮ್ಮ ಹಿರಿಯ ಕೇರ್ದು ಹಿನಿಮುಟ್ಟಲ ನಮ್ಮ ಅರೆಗ್ ಅಗಿಲ ಸಮ್ಮನ ಆ ಬಾಜಲ್ ಇನ್ನಿತರ ಅರ್ನ ಸೇವೆಯನ್ನು ಮಲ್ತೊಂದಿತ್ತ. ಆಂಡ ಗದ್ದಿಗೆ ಸ್ನಾನಮಾನ ಕೊರ್ತಿಜ. ಆ ಭಕ್ತಿ ಮುಖೇನ ಗದ್ದಿಗೆ ಕೊರಡು ಅರೆನ ಆ ಗದ್ದಿಗೆದ ಕೊರಲೋಡು ತೂವೋಡು ಎಂಕ್ಲ ಪೊರ್ಲಾರ ಗದ್ದಿಗೆದ ಕುಲ್ಲುದು ತೂವೋಡು ಪನ್ಪನ ಉದ್ದೇಶವರ್ದವರ ನಿಕ್ಲ ಭಕ್ತಿ ಅರ್ನ ಶಕ್ತಿ ಒಟ್ಟುಗಾದಿಂತ ದಿನೊಟ್ಟು ಗದ್ದಿಗೆಯನ್ನು ಮಲ್ಪದೇರು. ಆ ಶುದ್ಧ ಮುದ್ರಿಕೆ ಹಾವಡು ನಾಂಡ ಗಣನಾಥ ಸ್ವಾಮಿನ ಗಣೋಮನು ಮಲ್ತದ ಶುದ್ಧ ಮುದ್ರಿಕೆ ನನ್ನ ಅಪ್ಪೆಗೆ ವಾಮ ಪಂಚಗಜ್ಜೆ ಮಲ್ತದ ಆರೆಗ್ ಆ ಒಂಜಿ ಇರ ಪಂಚ ಪರ್ವಣ ಬಳಸದ ಅನುಜ್ಞನ ಕೇಂದ್ರ ನನ್ನ ಸಾರಲಯ ಪಟ್ಟದ ಅಜ್ಜನ ಪ್ರತಿಷ್ಠಾಪನೆ ಮಲ್ತದ ನವಕ ಅಭಿಷೇಕ ಮಲ್ತದ ಆ ಅಜ್ಜಗ್ ಆ ಏಕ ಬಾವುಡು ಪಂಚ ಪನ್ನೊಂದಾಂಡ ಆ ಪಂಚ ಕಜ್ಜಾಯನ ಆ ಓಮ ಮುಖೇನ ಕೊಡ್ದು ಅರನ್ನ ತೃಪ್ತಿಪಡಿಸಾದ ಬಯ್ಯದ ದಿನೊಟ್ಟು ಅಗಿಲ ಸಮ್ಮನ ಪಂಪುಣೆಯ ರೀತಿದ ಈ ದಿನತ್ತ ಈತ ಕಾರ್ಯ ಭಾಗುನು ಸಂಸಾರ ಮಾತ್ಯರ ಸೇರ್ದು ಕೈ ಒದಗಾನ ಒದಗಾದು ಕೊಡ್ತಾರೆ. ಐನ ಮಾತ್ಯರ್ಲ ಈ ಮಣ್ಣಡು ಇದನ್ನ ಸೇವೆಗೆ ಭಾಗ್ಯಾದ ಮಲ್ತೊಂದುಲ್ಲಿರ ಸ್ವಾಮಿ ಕೊರಗತನೆ ಹೆಜ್ಜ ಇನಿತ ದಿನೊಟ್ಟು ಮಲ್ತಿರಂಜಿನ ಸೇವೆ ಪರಮಾತ್ಮನ ಸೇವೆ ಪರಮಾತ್ಮನ ಪಾದವು ಸಂದಾಯತೆ ಆದ ದೈವನ ಸೇವೆ ದೈವಳಿಗೆ ಸಂದಾಯತೆ ಆದ ಕುಟುಂಬ ಸಂಸಾರದ ದೈವನ ಅನುಗ್ರಹ ಆಶೀರ್ವಾದ ಇರ್ತದೆ. ಈ ಜಾಗರ ಆಪುರಂಚಿತಿನ ಸಾರಲಯ ಪಟ್ಟದ ಪ್ರತಿಷ್ಠಾಪನೆನ ಅಮೃತ ಯೋಗ, ಶುಭ ಯೋಗ, ಶುಭ ಮುಹೂರ್ತ, ಶುಭಗಳಿಗೆ ಎಂಗ್ಲ ಪಾಲು ಒದಗಾದ ಕೊರತು ನನ್ನ ದುಂಬುಗು ಜಾಲಡು ಹೊಂತುದು ಲೆತ್ತಿನ ಅಡೆಗೆ ಅಜ್ಜಿ ಎಂಗ್ಲ ಬಿಡಿಸಾಯ ಹೊಂತುದು ಎಂಗ್ಲ ಕೆಲಸ ಕಷ್ಟ ನಷ್ಟ ದುರಿತನು ಮಾತ್ರ ಪರಿಹಾರ ಮಲ್ತದು ಕೆಲಸ ಕಾರ್ಯಭಾಗ ಜಯಮಲ್ಪಾದು ಕೊಡ್ತೀರಿಗೆ ಬಂದಿನ ಪಾತಿನ ಹೊರಿಪಾದು ಕೊರಡೆ ಸ್ವಾಮಿ ಪರಮಾತ್ಮ ನಿನಗೆ ಪತ್ತು ದುಡ್ಡು ಖರ್ಚು ಮಲ್ತು ದಿನದ ದಿನೊಟ್ಟು ಈ ದೇವತ ಕಾರ್ಯನ ಮಲ್ತಿನ ನಿನಗೆ ಮಾತಿರಗಳ ಮಲಯಾದ ಬತ್ತಿನ ಕಷ್ಟನು ಮೈಂದ ಲೆಕ್ಕ ಪಾರಾದ್ರಿಕಲ ಅಪಕೀರ್ತಿ ಬೂರ ಬಿಡನೆ ಕೀರ್ತಿವಂತನಾದ ಮೆರಪಾದು ಹೆಜ್ಜೆ ಹೆಜ್ಜೆಗೆ ಪೋಪುರ ಬರ್ಪಣ ಸಾಧ್ಯದ ಬೀದಿರ ದುಸ್ಮಾನಿಯರ ಪಗೆಮಾನಿಯರ ಗುಡಿಭೂತ ಸವರಿ ದೋಷ ದಿಷ್ಟಿಬಾಧೆ ಚೂರ್ಣ ಪ್ರಯೋಗ ವಾವನಿ ವಿಷದೋಷಗುನಿಕ್ಲೇನ ಬೂರೆಡ ಬುಡಂದೆ ನಾಲ್ ರಾಜ್ಯಗು ಪೋಣಲ ತರದೆರ್ತ ಮೆರಪವಡು 4 ಕೋಡಿ ವರ್ಕದಲ್ಲಿ ಒದಗಾದ ಕೊರಡು. ಅಂಚನೆ ಬಿನಿಯರ ಬೇಲೆಜ್ಜಿ ಬಣ್ಣಕ್ಲೆಗ್ ಬೇಲೆನ ಉದ್ಯೋಗನ ಕೊರಡು, ಆ ಉದ್ಯೋಗದ ಸಂಪತ್ತನ್ನು ಕೊರಡು. ಆ ಸಂಪತ್ತದ ಗುರ್ಕಾರದಿ ಅಷ್ಟ ಐಶ್ವರ್ಯದ ಗುರ್ಕಾರದಿ ಮಹಾಲಕ್ಷ್ಮಿ ನನ್ನ ಕನಕ ಸಂಪತ್ತು ನಿಕ್ಲೆ ಒದಗಾದ ಕೊರಡು. ಆರೋಗ್ಯ ಸರಿಜ್ಜಿ ಬಣ್ಣಕ್ಲೆ ಆಯ್ರ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿನ ಕೊರಡು. ಅವೇ ಪ್ರಕಾರ ಪೊಣ್ಣು ಜೋಕ್ಲೆಗ್ ಈ ಮಣ್ಣಡು ಸೌಭಾಗ್ಯ ಲಕ್ಷ್ಮಿ ಆದ ಮೇರೆಕನ ಭಾಗ್ಯಲ ಯೋಗಲ್ನ ಕೊರ್ದು ಕಾತುನು ಬರಡು ಆ ಪರಮಾತ್ಮೆ. ಅಂಚಿನ ಜೋಕ್ಲೆಗ್ ವಿದ್ಯೆಗೆ ಸರಸ್ವತಿ ಮಾತೆನ ಪರಿಪೂರ್ಣ ಅನುಗ್ರಹ ಆಶೀರ್ವಾದ ಮಲ್ತದೆ. ಈ ಜಾಗಡ್ ಲಕ್ಷ್ಮಿ ಆದ ಸರಸ್ವತಿ ಆದ ಅನ್ನಪೂರ್ಣೇಶ್ವರಿ ಆದ ಆ ಅಪ್ಪೆ ರಾಜರಾಜೇಶ್ವರಿ ಮಹಾ ತಾಯಿಲ ನಮ್ಮ ನಂಬಿಂಜಿನ ಪರಮಾತ್ಮಲ ಈ ಜಾಗಡ್ ಬಲ ತುಂಗಷ್ಟ ಉರ್ದು ಜಪ್ಪೆಲ್ದಾದಿರ ಹಾರ ಉಂಟುದು ಎರ್ತದ ಕೊಡಿ ನಿಗಲ ನಡಪಾದ ಪಂಚಜಿರಿ ಬುಲ್ಪುಡು ಪತ್ತದ ಉಲ್ಲೆ ಪನ್ಬಿಡ ಧೈರ್ಯದ ಭಾಷೆ ಕೊರ್ತು ಸದಾ ಕಾಲ ಪರಮಾತ್ಮನ ಅನುಗ್ರಹ ಕೃಪಾ ಕಟಾಕ್ಷ ನಿಕ್ಲ ಮಾತಿನ ಪರಿವಾರ ಸಮೇತ ಎಲ್ತೊಂದು ನಲ್ತೊಂದು ದಿನದೆಪ್ಪುರ ಯೋಗ ಭಾಗ್ಯ ಕೊರಡು ಪೇರನೊಪ್ಪ ಉಂಪವಡು ನಿಕಲ ಸುಖ ಶಾಂತಿ ನೆಮ್ಮದಿ ಬಾಳುಂಪ ಭಾಗ್ಯ ಕೊರಡು ಪಡೆದು ಪರಮಾತ್ಮನ ಪಾದುಗ ತರತಕ್ಕ ಶರಣಾಗತಿ ಆದ ಪ್ರಾರ್ಥನೆ. ಮಹಾಗಣಪತಿಯವರ ಪಾದಾರವಿಂದ ಗೋವಿಂದಾಣಿ ಗೋವಿಂದ, ಪಾರ್ವತಿ ಪರಮೇಶ್ವರ ಪಾದಾರವಿಂದ ಗೋವಿಂದಾಣಿ ಗೋವಿಂದ, ಲಕ್ಷ್ಮೀನಾರಾಯಣ ದೇವರ ಪಾದಾರವಿಂದ ಗೋವಿಂದಾಣಿ ಗೋವಿಂದ, ಮಹಾಗಣಪತಿಯವರ ಪಾದಾರವಿಂದ ಗೋವಿಂದಾಣಿ ಗೋವಿಂದ. ನಮಸ್ಕಾರ ದೇವದೇವ ದೇವೇಶ ಪ್ರದಕ್ಷಿಣೆ ನಮಸ್ಕಾರ. ಓಂ ನಮಸ್ಕಾರ. ಆ ಒವೇ ಒಂಜಿ ಮಂತ್ರಗು ತಂತ್ರಗು ವಾ ದೀವಿದ ಮಂತ್ರಗಳ ತಿಕ್ಕಂದಿನ ಚಿಕ್ಕಿನ ಸಾರಳಯ ಪಟ್ಟದ ಅಜ್ಜೆ ಆನಿದ ದಿನೊಟ್ಟು ದೀವಿದ ಬರ್ತದು ಮಂತ್ರ ಮಲ್ತದು ವಶೀಕರಣ ಮಲ್ಪಡು ಪನ್ನಗ ಪಿದಾಯಡು ಉಂಟುದಾತು ಮಂತ್ರ ಮಲ್ತಿನ ಮಾತ್ರ ಪಿದಾಯಡು ಉಂಟುದು ತಿಳ್ತೋ ಒಂದು ಅಜ್ಜಿ. ಅವಾಗ ನಿಖಲಿಗೆ ಬೇಸರ ಬಲ್ಲಿ ನಿಖಲ ಮಂಜುಲಿ ಯಾರನ್ನ ಪರತ್ತ ಪನ್ನದ ಅಂತ ಕಡಲ ಮುಖ ಕೂತಿರ್ಗ ಮುಕ್ಳಿಗೆ ಗುಂಪು ಕಲ್ಪೋಡು ಪನ್ನದ ಸಾರಲೇ ಪಟ್ಟದ ಅಜ್ಜಿ ಸಂದಿಡೆ ಉಂಡು ಸಾಧಾರಣ ಕಡ್ಲಿಗೆ ಹೋದು ನನ್ನ ನಿಖಲು ಮಲ್ತಿನ ಕರ್ಮವನ್ನು ತಿನ್ನೋಡು ಪನ್ನದ ಅಕ್ಲಿಗೆ ಅಲ್ಪ ತಪ್ಪು ಮಲ್ತಿನಾಗ ಶಿಕ್ಷೆ ಪನ್ಪಿನ ಆನಿ ಕೊಡ್ತಿರಾರೆ. ಆ ತಪ್ಪುಗೆ ಶಿಕ್ಷೆ ಕೊಡು ಆರು ಕಡ್ಲಿರ್ದು ಅಂಚಿನೇ ಪಿರ ಬೈದೇರು ಪೋನಗ ಮಂಜಿಲ್ ಪೋತಿರನ ಪಿರ ಹೋಯ್ತು ಬೈದೇರು ಮಾಯ ಐಕೆ ಪನ್ಪಿನೆ ಮಾಯ ಪತ್ಯರ್ನ ಮದಿಪು ದುಂಬು ಐತ ಪಿರಾಡು ಮಾಯ. ಅವಾಗ ಅಂಚಿತ್ತಿನ ಮಾಯದ ದೃಷ್ಟಿ ಅವು ಹೂಳುಂಡ ಓಳುಂಡ ನಂಗೆ ನರವರೆಗೆ ಉಪ್ಪು ಪುಳಿ ಖಾರ ಫಲಾರ ಮಲ್ಪುಜಿನ ನರದೇಹ ನಂಗೆ ಗೊತ್ತಿಜ್ಜಿ ಮಾಯದ ನೆಲೆಗೆ ಗೊತ್ತೊಂದು ಪರಮಾತ್ಮ ಗೊತ್ತೊಂದು. ಅವಾಗ ಇನಿ ದೈವಲಿನ ಈ ಭೂಮಿ ಲೋಕಕ್ಕೆ ದಾಯಕರ ಕುಡ್ದೇರು ಅಧರ್ಮ ಹಲಿಪೆರೆ ಧರ್ಮನು ಸಂರಕ್ಷಣೆ ಮಲ್ಪೆರೆಗೋಸ್ಕರ ದೈವಳು ಪನ್ಪನಂಜಿನ ದೇವರ ಸರ್ವಾಂತರ್ಯಾಮಿ ಆರು ಏರೆಗಳ ಕಷ್ಟಲ ಕೊರ್ಪುಜೇರು ದುಃಖಲ ಕೊರ್ಪುಜೇರು ಅರೆಗ್ ಅವು ಸಾಧ್ಯನೇ ಇಜ್ಜಿ. ಐಕ್ಕೋಸ್ಕರನೇ ಈ ಭೂಮಂಡಲಡು ಅನ್ಯಾಯ ಅಧರ್ಮ ಹೆಚ್ಚಾಪುನು ಪೋದು ನಿಗಳು ಅನ್ಯಾಯ ಅಧರ್ಮನು ಹಲಿಪಳೆ ಧರ್ಮನು ಹೊರ್ತೊಂದು ಬಲೆ ಪನದು ದೈವಲಿನ ಕಡಪುರನ ಕಾರಣನೇ ಐಕೆ ವಾ ಪೊರ್ತುಡ್ಲ ನಮ್ಮ ಭೂತುಳು ಪಣದ ಬಾಯಿ ಬರೆ ಬಳ್ಳಿ ದೈವಳು ಧರ್ಮ ದೈವ ಧರ್ಮ ಹರಸುಲು ಸತ್ಯದ ಅರಸುಲು ಇಂಚ ಮಾತ ನಮ್ಮ ವಚನ ನೋಡಿರು. ಅಪ್ಪೆ ಕಲ್ಲುಟ್ಟಪ್ಪೆ ಮಂತ್ರದೇವತೆ ಸತ್ಯದೇವತೆ ಅಪ್ಪೆ ಈ ರೀತಿ ನನಗೆ ಏನಂದ್ರೆ ಮಾಯದ ಕಲಶ ಮಿರಪೇರು ಕೊರದು ಸಾಂಕಿನ ಇಂಚಿನ ಅಪ್ಪೆನ ಅಕ್ಕಲು ಅಕ್ಕಲೊಂದು ಪಡ್ಕೊನು ತಮ್ಮಲೇ ಆದ ಸರಿಯಾದ ನಡಪವನ ನಮ್ಮ ಬುದ್ಧಿ ನೀತಿ ಕೊರದು ಮಾರ್ಗದರ್ಶನ ಕೊರದು ಕಾಪುನಂಚಿದ್ರ ತಮ್ಮಲೆ ಸಮಾನವಾಯಿನ ವರಮೂರ್ತಿ ಕುಟುಂಬದ ಅಂದು ಪಡ್ಕೊಣ. ಆ ರೀತಿದ ದೈವ ದೇವೇರು ಅಪಗ ದೈವ ತುಂಬು ದಾಯ ಪನ್ಪನಮ ಮುಕ್ಕಲು ಪಾತ್ರನಕ್ಕಲು ಅಕ್ಕಲು ದೇವರು ಮಣಿಪನ್ನಿ ಮಯಸ್ಸು ಅದ್ಯೋಗ್ಯರಾರ. ಅದಕ್ಕೋಸ್ಕರ ನಮ್ಮ ಬಾಯಿ ದೇಪಲ ದೈವ ದೇವರನ್ನು ಬರೆಯರ ಕಾರಣನೇ ಅಂಚಾಯನೆ ಅವರ ದೈವ ದೇವರ ಪನ್ಪನಂಜಿನ ಇಂದು ಸರಂತನ ಧರ್ಮಡು ಜಗತ್ತು ಬೈದನು ಅಕಲ ಕಲಾಕಾರಣಿಕ ಹೆಜ್ಜೆ ಹೆಜ್ಜೆಗೆ ಹೊಂದು ನಮ್ಮ ಏತ್ ಭಕ್ತಿ ಶ್ರದ್ಧೆಡು ಕಡಲ್ ಮಸ್ತ್ ನೀರುಂಡು ಕಮಂಡಲ ಪೋನೇನಾತು ಮಾತ್ರ ಜಿಂಜನು ದೇವು ಅಂಚಾಯನೆ ಅವರ ನಮ್ಮ ಕಮಂಡಲ ಏತು ಮಲ್ಲ ಉಂಡ ಆತೆಗೆ ಜಿಂಜನು ನಮ್ಮ ಏತು ಭಕ್ತಿ ಶ್ರದ್ಧೆ ಮಲ್ಪಣ ಆತೆಗೆ ಅಕಲ ಅನುಗ್ರಹ ಖಂಡಿತವಾದಲ. ಅದೇ ಪ್ರಕಾರ ಈ ಜಾಗರ ಹಿರಿಯತ್ವದಾರನ ಮಾತ್ರ ಅರೇನ ಈ ಭವಿಷ್ಯತ್ತು ಅರೇನ ಆಶೆ ಪ್ರಕಾರ ಆನಿಂದ ಅದು ಹೆಚ್ಚಾಗಿ ಸಮಯ ಪೋತುಜಿ ಗುಳಿಗಲ್ಲ ರಾಹುಲ್ನ ಎಂಕ ಈ ರೀತಿಯಲ್ಲಿ ಕೊಡ್ಲು ತೋಡು ಪಣದ ಆಶೆ ಅಭಿಲಾಷೆನ ನೆರವೇರಿಸಲು ಕೊಡ್ತಿರ ಸತ್ಯರು ಅಂಚನೆ ಇನ್ನಿಂತ ದಿನಟ್ಟು ಯಾಡು ಉಪ್ರಗನೆ ಆ ಅಜ್ಜಗ ಒಂಜಿ ಸ್ಥಾನಮಾನ ಕೊರಡು ಪಣದ ಕಾರಣ ಭಕ್ತಿ ಭಾವ ನಿಖಲ ಕೈತು ಕೆಲಸ ಕಾರ್ಯಭಾಗ ಮಾಡ್ತಾರೆ. ಇದ್ದದ ಇಜ್ಜನೆ ನಾವು ಪರಮಾತ್ಮಗಳ ಮಣ್ಣಗ ಗೊತ್ತು ಅಂಚ ದುಪ್ಪನಗ ಅಂಚಿದಿನ ಪ್ರತಿ ಒಂಜಿ ಕಾರ್ಯವಲ್ಲ ಯಶಸ್ವಿಯಾದ ನಡಪಾದ ಕೊರಡು ನನ್ನ ದೊಂಬುಗು ಹೆಜ್ಜೆ ಹೆಜ್ಜೆಗೆ ಈ ಮಣ್ಣಡ ಧರ್ಮ ಉಂಡುಗೆ ಬತ್ತಿನ ಕಲೆಗೆ ಧರ್ಮದ ಸಾಯದ ಗಂಧ ನೀರು ನುಡಿನ ಅಂಚಿದಿನ ನುಡಿ ಮಣಿಯಾದ ಜಲ್ಪಾಡು ಕೊರ್ನ ವಚನ ರಾಮಬಾಣ ಸರಿ ಮಲ್ಪಾಡು ಈ ಮಣ್ಣಡು ಗಂಧ ಪ್ರಸಾದನೆತ್ತು ಒಂಜಿ ಚಿಮಿಟಿ ಮಣ್ಣು ಎತ್ತು ಕೊರ್ನಲ ಅವು ಅಕ್ಲೆಗ್ ಅಮೃತಾದ ಫಲಿಪಾಡು ವಾ ಒಂಜಿ ದೋಷದ ಪಾಲಡು ಬತ್ತದ ಕೇಂದ್ರ ಎರಡ ವಿಮರ್ಶೆ ಮಲ್ತಿನಕ್ಲೆಗ್ ಸರಿಯಾ ಇಂಚಿತ್ತಿನ ಮಾರ್ಗದರ್ಶನ ತಿಕ್ಕದು ಎಟ್ಟೆ ತಿರುಗೆ ಇಂಚಿನ ಕೋಡಿಗೆ ಪೋತಗೆ ಅಂಚಿತ್ತಿನ ಅಲ್ಪ ಎಂಕಲೆ ಮಾರ್ಗದರ್ಶನ ತಿಕ್ಕದಂಗೆ ಅಲ್ಪ ಎಂಕಲೆಗ್ ಎಟ್ಟೆಪ್ಪದ ಸಾನ್ನಿಧ್ಯ ತಿಕ್ಕುದು ನಿಕ್ಲೆಗ್ಲ ಅಂಚಿತ್ತಿನ ಆ ಭಾಗ್ಯ ಬರಡು ಪನ್ನದು ಆ ಪತ್ತು ನಾಲೈಡು ಕೊಂಡಾಡು ನಂಜ ಯೋಗ ಭಾಗ್ಯನು ಆಯ್ನಾಥ ಶೀಘ್ರ ಕಥೆಗೆ ಮಣ್ಣಿಗೆ ಒದಗಾದು ಕೊರಡು ಈ ಪೊರ್ತುಡು ಗಣಮ ಹಾದು ಗುರುಪ್ರಜ್ಞ ಬ್ರಹ್ಮಾರ್ಪಣ ಆದಿ ಬ್ರಹ್ಮ ದೇವರಿಗೆ ಅರ್ಪಿತ ಹಾವಡು ಸದಾ ಕಾಲ ಇಡೀ ಒಂಜಿ ಕೋಪದ ಬಂಗಾರ ನಿಕ್ಕಲು ಆ ಬಂಗಾರಗ ಆ ಒಂಜಿ ತಾಕ ಬಂಗಾರ ಆಯರ ಬುಡಂದೆ ಪುತ್ತೊಳಿ ಬಂಗಾರ ಹಾದು ಮೆರಪಾವಡು ಒಂಜೆ ಗದ್ದಿಗೆ ಉಂತಾವಡು ಒಂಜೆ ಕೊಪ್ಪರಿಗೆ ನೀರು ಪರ್ಪಾವಡು ಒಂಜಿ ಕರಡು ಬೀಚಿನ ಅನ್ನ ಉಂಪುನ ಭಾಗ್ಯ ಯೋಗನು ನಿಖಲ ಪಾಲಗ ದೇವರ್ಲ ಸತ್ಯುಲ್ಲ ಒದಗಾದ ಕೊರಡು ಆ ಸರ್ವಭೂತೇಶ್ವರಾಯನ ಅಪ್ಪೆ ಸದಾ ಕಾಲ ಎಣ್ಣಿನಲ್ಪ ನೆತ್ತಿನಲ್ಪ ಉಳ್ಳ ಓ ಪನ್ನದು ನಿಖಲೆಗ್ ಧೈರ್ಯದ ಭಾಷಣ ಕೊಟ್ಟು ಸದಾ ಕಾಲ ಕಾಕೊಂಡು ಬರಡು ಪನ್ನದು ಈ ಪುತ್ರ ಬ್ರಹ್ಮಾರ್ಪಣ ಗುಪ್ಪನ ವೇಳೆ ನಮ್ಮ ಸರ್ವರ ಪ್ರಾರ್ಥನೆ. ಬ್ರಹ್ಮಪೂರ್ವ ಸ್ವಾಹ ಬ್ರಹ್ಮಾರ್ಪಯಾಮಿ ಬ್ರಹ್ಮಪೂರ್ವ ಸ್ವಾಹ ಬ್ರಹ್ಮಾರ್ಪಯ ಬ್ರಹ್ಮಪೂರ್ವ ಸ್ವಾಹ. ತುಳಸಿ ಅಪ್ಪೆನ್ಲ ಅರೆಗು ಬೋಡಾಯಿಂಚಿನ ಜಾಗೃ ಪಣ್ಣ ನಂಗೆ ಇಕ್ಕಟ್ಟದ ಪರಿಸ್ಥಿತಿ ಆಯ್ನೇರ್ದವರ ಅರೆ ಒಂದೇ ಸ್ಥಳ ಬದಲಾವಣೆ ಮಲ್ಪೆರ್ತಿಕ್ಕ ನಂಗೆ ಅಂಚನೆ ಸಾರಲಯ ಪಟ್ಟದ ಅಜ್ಜನ ಈ ಕಟ್ಟೆನ ಇರಡ ವೀಲ್ಯ ಕೊಡ್ತಂಕುಲು ಶಿಲ್ಪಶಾಸ್ತ್ರ ಪ್ರಕಾರ ಇರ ಕೈಟ್ ಆ ಸತ್ಯುಲ್ಲ ದೇವರ್ಲ ನಮ್ಮ ನಂಬಿಂಜಿನ ಇಷ್ಟ ದೇವರು ಕುಲದೇವರು ಮಲ್ಪಾದ ಕೊರಡೆ ಪನ್ನದು ಪ್ರಾರ್ಥನೆ ಮಲ್ಪದು ಪಟ್ಟಿ ಕೊಡ್ತ ಇನಿ ಅಜ್ಜನ ಪ್ರತಿಷ್ಠಾಪನೆ ಮಲ್ಪಡೋದು ನಾಂಡ ಎಂಕ್ಲೆಗ್ ಈರು ಬುರ್ದು ಕೊರ್ನ ಮಾತ್ರ ಎಂಕ್ಲು ಮನ ಮನ ಡನ ಡನ ಮಲ್ತದ ಪುಗೆಲಕ್ಕನಲ್ಲ ಪ್ರಯೋಜನ ಇಜ್ಜಿನ ನಿಕ್ಲು ಸಂತೋಷ ಬುರ್ದು ಕೊರ್ಜರ ಎಂಕ್ಲು ಮನ ಮನ ಡನ ಡನ ಮಲ್ತದ ವ್ಯರ್ಥ ಪ್ರಯತ್ನ ಅಂದ್ ಮಲ್ಪುಂಡು ಪುಗೆಲಕ್ಕನದಲ್ಲ ಪ್ರಯೋಜನ ಜಿದಾಯೇ ಮೇಸ್ತ್ರ ನಕ್ಲು ಸರಿಯಾಗಿ ಬುರ್ದು ಕೊಡ್ತು ಜರಬಕ್ಕ ನಿಕ್ಲು ಇಂಜಿನ ಕುಲ್ಲವನು ಶಾಸ್ತ್ರವು ಒಕ್ಕಡೆ ನರಮಣಿ ಮಲ್ಜನ ಕಟ್ಟುಪಾಡತ್ತು ಶಾಸ್ತ್ರ ಪನ್ಪುಂಡು ಎಂಚ ಇಂಚಿತ್ತಿನ ಕಾರ್ಯ ಇಂಚಿಚ್ಚ ಉಂಡು ಆ ರೀತಿ ನಡತನ ಮಾತ್ರ ಅದು ನಮ್ಮ ನರಮಣಿಂದ ಪನ್ಪುಂಡು. ನಮ್ಮ ಶರೀರದ ಅವಿಭಾಜ್ಯ ಅಂಗ ಪ್ರತಿಯೊಂಜಿ ಕೈ ಕಣ್ಣು ಕಾರು ಮೂಂಕು ಬಿರಲೆ ಉಗುರು ಸರಿಯಾದಿತ್ತಂಡ ನರಮಣಿ ಸರಿ ಇಲ್ಲ ಹಿಜ್ಜಿನ ಪನ್ಪು ಜನ ಅಂಗ ಹೂವನ ಪಣದ ಅಂಚೆನೆ ನೆಟ್ಲ ಕಟ್ಟಲೆಡ ಪದ್ನಾಜಿ ಕಟ್ಟಲೆಂದು ಪನ್ಪುಂಡು ಕೇಣ್ಣೆನ್ನ ಧರ್ಮ ಆ ಧರ್ಮ ಪ್ರಕಾರ ಬುರ್ದು ಕೊರ್ನಗ ಕೇಣ್ಣಂಜಿನ ಎನ್ನ ಧರ್ಮ ಉಂಡು ಆ ಪ್ರಕಾರ ಮೇಸ್ತ್ರಲೆಡ ಕೇಣೊಂದುಲ್ಲೆ ಇನೇ ಇರ್ನ ನೆತ್ತಿರನ ಬೆಗರ್ ಮಲ್ತದ ಈ ಮಣ್ಣಗೆ ಜಬಡಾದ ಕೆಲಸ ಕಾರ್ಯ ಭಾಗ ಮಲ್ತದಾರೆ ಆಯ್ತಾ ಮೌಲ್ಯ ಇರಗೆ ಸಂದಾಯ್ತ ಆತನ ಆತನದೇ ದಾಯ ಗೊತ್ತುಂಡೆ ಎಂದು ಆತನ ಮನದ ಎಂಕ ಕೇಂದ್ರತ್ ಭೂಮಾತೆಗೆ ಕೇಳೋಡು ನೆತ್ತ ಕಟ್ಟಿಂಜ ಕೇನ ನನ್ನ ಭೂಮಾತೆಗೆ ಕೇನೋಡು ಐಕ್ ನೆಪ ಮಾತ್ರ ಕೇಣ್ಣೆಂಕುಲು ದಾಯ ಗೊತ್ತುಂಡೆ ನೋ ಈ ಕಟ್ಟಲೆ ಕೆಲವೊಂಜಿ ಕೋಡ್ಡು ಕೇಣಿ ಜಿನ್ನಾಂಡ ಎಂಕುಲು ಪಾಪಿ ಆಪ ಇಂಚನೆ ಒಂಜಿ ಕೋಡ್ಡು ಆತನು ಎಂಕುಲತ್ ಕುಡಂಜಿ ಭಾಗದ ಆ ಬೇಲೆ ಮಲ್ದಿನಾರ ಆರ ಮೇಸ್ತ್ರಲು ದಾನೆ ಪನ್ಪೇರು ಪಣದಂಡ ಪಂಡ ಆರ ಏನ್ ಗುರುಸ್ವಾಮಿ ನಿಲೆಪುಣದ ಮಲೆಕ್ ಬರ್ಪೇರು ಅರೆ ಗುರುಸ್ವಾಮಿ ಈ ಕಟ್ಟಲೆ ಮಲ್ತರತ್ತೆ ಮುರಂದಾದಿದ್ನೊಟ್ಟು ಒಂಜಿ ಕೋಡ್ಡು ಯಾನ್ ಇಲ್ಲು ಬತ್ತದ ಕುಲ್ತೆ ಭಟ್ರು ಬತ್ತೀರು ಅರ್ನಾಳಿಗೆ ಬೇಲೆ ಮಲ್ತೊಂದು ಕೊಯ್ಯರು ಲಕ್ಕುದುಂತುದು ಕೇಂಡೆ 50,000 ರೂಪಾಯಿ ಇಂಕ್ ಬರಿಯರ ಉಂಡು ಈರು ಕೊರಡು ಒಂದು ಬಟ್ರಿಡೆ ಕೇಂಡೆ ಎಂಚ ಯಾನು ಬುರ್ದು ಕೊರಂದೆ ಈರು ಎಂಚ ಪೊಗ್ಗುದು ಮಂಡಲ ಪಾಡ್ಯಾರ ಅದೇ ಕೇನ್ನ ಧರ್ಮ ಅತೆ ಅವು ದಾನೆ ಕೆನ ನನಿಕುಲು ಬುರ್ದು ಕೊರಿಯರ ನಾಂಡ ಐದು ಒಕ್ಕ ಎಂಕುಲು ವಾವಂಜಿ ಐಕ್ ಪ್ರಾಣ ಪ್ರತಿಷ್ಠೆ ಕೊರ್ನಲ ಯುವಕಲೆ ಜಿಂಜುನು ವಿನಃ ಈ ದಿನ ಖಂಡಿತ ಸಾಧ್ಯ ಇಜ್ಜಿ ಕಾರಡ್ ಪತ್ತು ಹೋಯ್ತು ನಾನು ತರೆ ಓಡಿ ಓರಿಯವನು ಪಂಡ ಅರ್ಥ ಅಂಚಾದು ಪುನಗ ಆವಡ ಈ ಜಾಗಡ ಈರ ಬೆಂದಿನ ಮೌಲ್ಯ ಇರಗೆ ಸಂದಾಯ ದಾತನು ನಾನ ಈ ಕಟ್ಟಿನ ಸಂತೋಷ ಬಿಡ್ದು ಕೊಡ್ಪಡತೆ ಸಂತೋಷ ಬಿಡ್ದು ಕೊಡ್ಪಡತೆ ಸಂತೋಷ ಬಿಡ್ದು ಕೊಡ್ಪಡತೆ ಆವಡ ಸಂತೋಷ ಇರ್ನ ಅಂಚಿನ ಈ ಸಂಸಾರದಲ್ಲಿ ಆ ಸಂತೋಷ ಪಟ್ಟದ ನನ್ನ ದುಂಬುಗು ಸಾರಲಯ ಪಟ್ಟದ ದೈವ ಆ ಅಜ್ಜೆ ಈ ಜಾಗಡು ಕುಳ್ಳುದು ಎಂಕಲ ಕೆಲಸ ಕಾರ್ಯ ಭಾಗ ಜಯ ಮಲ್ಪಾದು ಕೊಡ್ತಿರ್ಗೆ ಪಣ್ಮಿನ ಪಾತಿರನು ಈ ಜಾಗಡು ಬರ್ಪಾಡು ಅಮೃತ ಗಳಿಗೆ ಶುಭ ಯೋಗ ಶುಭ ಮುಹೂರ್ತ ಶುಭ ಗಳಿಗೆನೆ ಈ ಜಾಗಗೆ ಉಂಡು ಮಲ್ತು ಕೊರಡು ಪಣದು ನಮ್ಮ ಸರ್ವೇರ್ನಲ್ಲ ಪ್ರಾರ್ಥನೆ ಸ್ವಾಮಿ. ಈಗ ನೆಜ್ಜಿ ಬಲೆ ಉಂಟುದು ಕುದತ್ತೊಳ್ಳೆ ಬಚ್ಚೆ ಬಟ್ಟೆ ಇನಿ ಏನಾದ್ರು ದಾಲ ಹೆಚ್ಚು ಮಿತ್ರನಾಡ ಬೇರೆ ದಾಲ ಹೆಚ್ಚು ಮಿತ್ರನಾಡ ಅಜ್ಜನ ಬೇರೆ ಸಹಾಯ ಕೊಡ್ತು ಯಾವ್ದಾರ ತಪ್ಪು ಬತ್ತಿತ್ತಡ ಮಾತ ನಮ್ಮ ನಮ್ಮ ಹೊಸತೆ ಬೆಲೆ ಅಂತ ಮಾತೇನಲ್ಲ ಆಯ್ತು ನಮ್ಮ ಪರಿವಾರ ದೈವಗಳು ಆಯ್ತು ಒவ்வೊಡು ನಮ್ಮ ತಪ್ಪು ಇತ್ತನ್ನ ಆಯ್ತು ತಪ್ಪು ಮಾಪ ಅಂತದ್ದು ನಮ್ಮ ಜತನ ಬೇಲಿನ ಕುರ್ಲುಡ ದೇವನಾಡ ನಮ್ಮ ದೇವರ್ಲ ರಸ್ತೆ ಅಪ್ಪೆಲ್ಲ ಮಾತೆಲ್ಲ ದೇವರು ನಮ್ಮ ನಮ್ಮ ಆಯುಷ ಆರೋಗ್ಯ ಸುಖ ನಿಮ್ಮನ್ನು ಕುರಿತು ಪೂರ ರಕ್ಷಣೆ ಪೂರ ಹೇಳು ದೇವರ ರಕ್ಷಣೆ. ಸರ್ವಲ್ಲ ಅಜ್ಜನ ಪ್ರತಿಷ್ಠಾಪನೆ ಸಾರಲಯ ಪಟ್ಟದ ಕೊರಗದನೆ ಅಜ್ಜನ ಪ್ರತಿಷ್ಠಾಪನೆ ಮಲ್ತೊಂದುಲ್ಲ ಸರ್ವೇರ್ನಲ ಒಪ್ಪಿಗೆದ ಆಶೀರ್ವಾದ ಮಿತ್ತಿಗೆ ಸ್ವಾಮಿ ಸಾರಲಯ ಪಟ್ಟದ ಅಜ್ಜ ಪರಿಪೂರ್ಣವಾದ ಷೋಡಶ ಪದ್ನಾದಿಗಳ ಜಿಂಜಿದು ಈ ಪಾಡ್ನಂಚಿತ್ತಿನ ಪಡುಪು ಕಲ್ಲಡು ಸರ್ವ ರೀತಿಯ ನೆಲೆ ಅದು ಕುಳ್ಳುದು ಎಂಕ್ಲೆ ಸಂರಕ್ಷಣೆ ಮಲ್ಕೊಡು ಪಡೆದು ಎಂಕುಲು ಸರ್ವೇರ್ಲ ಪ್ರಾರ್ಥನೆ ಮಲ್ಕೊಂಡು ಜಾಗಟು. ಅಮ್ಮಡ ಈ ಜಾಗಡ್ ಇನೇ ಸಾರಳೆ ಪಟ್ಟದ ಅಜ್ಜನ ಪ್ರತಿಷ್ಠಾಪನೆ ಮಾಡ್ತದಾದ ಇನೇ ಅಪ್ಪೆನ ಮೂಲ್ಯಾದಿಗೆ ಅರೆಗ್ ನಮ ಮುದ್ರೆ ದೀಪಿನಿ ಪನ್ಪನ ನಿರ್ಧಾರ ಮಲ್ತದ ಅಂಚನೆ ಮುದ್ರೆ ಆದಲ ಈ ಮಣ್ಣಿಗೆ ಕೋಡದ ದಿನಕ್ಕೆ ಏತದಂಡು ಅವಾಗ ಇನೇ ಅಪ್ಪೆನ ಮುದ್ರೆಧಾರಣೆ ಮಲ್ಪನಂಚಿತ್ತಿನ ಸಮಯ ಸುರೂಟು ಕೇನುಡಿಯರ ಕೇನಂಡ ಮಾತೃ ದೇವೋಭವ ಇರ್ನ ಆಶೀರ್ವಾದ ಪರಿಪೂರ್ಣ ಈ ಮುದ್ರೆ ದೀಪಿನಿ ಗುಂಡತೆ ಅಮ್ಮ ಇನೇ ಮುದ್ರೆ ದೀಪನೆಗೆ ಪರಿಪೂರ್ಣವಾದ ಇರ್ನ ಆಶೀರ್ವಾದ ಉಂಡತೆ. ಕೇನು ಜಿಯಾನ ದಕ್ಕಿನ ಮಾತ್ರ ಕೂಡ ಒಂಜಿ ಉಂಡತೆ. ಸರಿ, ರಡ್ನೆತ್ತಾದ ಮೇರ್ನ ಧರ್ಮೋಗು ಪತ್ನಿ ಉಂಡು. ಎಲ್ಲ ಎಂಕ್ಲೆಡ ಏರ್ದಲ ಕೇಂಜರು ಬತ್ತಿರಾರು ಜುಟ್ಟುದಾರು ಬಲೆಕ್ ಪಾಡಿಯರು ಪೋಯರು ಎನ್ನ ಕಂಡನಿ ಬಲೆಕ್ ಬೂರ್ದುಡು. ಸ್ವಾಭಾವಿಕ ಆವೊಂದುಂಡು, ಸ್ವಾಭಾವಿಕ ಆವೊಂದುಂಡು. ಐನಿನಿ ಎಚ್ಚರಿಕೆ ದೀವನುಡು ಎಂಕುಲು ಎಚ್ಚರಿಕೆ ದೀದು ಮುದ್ರೆ ದೀಪನಂಚಿನ ವಿಚಾರ ದಾಣೆ ಕೆನದಂಡ ಮುದ್ರೆ ದಿಂದ ಎಲ್ಲಿಯ ವಿಚಾರ ಅತ್ತು ನಡಪುನ ರೀತಿ ನೀತಿ ಆ ರೀತಿ ಉಂಡು. ಎಂಚ ಇರಗು ಒಪ್ಪಿಗೆನ ಇರ್ನ ಕಂಡನನ ಮುದ್ರೆ ದೀದು ನನ್ನ ದೊಂಬಗು ಮೂಲ್ಯಾದಿಗೆ ಪೂಜರನ್ನೇ ಈ ರೀತಿದ ಅರ್ನ ಭವಿಷ್ಯತ್ತು ದುಂಬು ಪೋಪುಂಡು. ದಾಂಪತ್ಯ ಜೀವನಕ್ಕೂ ತೊಂದರೆ ಇಜ್ಜಿ, ದಾಂಪತ್ಯ ಜೀವನಕ್ಕೂ ತೊಂದರೆ ಇಜ್ಜಿ. ನನಗೆ ಅರಸು ಮುದ್ರೆ ಧರ್ಮದೈವದ ಮುದ್ರೆನೇ ಬೇತೇನೆ ಅಂಚ ಕಟ್ಟುಪಾಡು ಅಂಗಿದೆತ್ತದ ಮಾತ ಮೇರೆನ ಆ ರೀತಿ ಎಂಕ್ಲು ಬಳಕೆ ಪಾಡುಜ ಅವೇ ಅಂಚನಗ ಅರ್ನ ದಿನನಿತ್ಯದ ಚಟುವಟಿಕೆ ಅಳ ನಡಪುನಂಚಿತ್ತಿನ ರೀತಿರುವಂತೆ ಜಾಗ್ರತೆ ಶುದ್ಧ ಅಗತ್ಯ ಎಂದು ಪಣ್ಪಣವು. ಇರೋ ಒಪ್ಪಿಗೆ ಉಂಡಾ? ಉಂಡತೆ. ಸರಿ, ನನ್ನ ಮೆಗ್ಗಿ ಫಲಯ ತಮ್ಮಲೆ ಇಚ್ಛತೆ ಚಿಕ್ಕಪ್ಪ ಉಳ್ಳೇರು, ಚಿಕ್ಕಪ್ಪ ಉಳ್ಳೇರು, ಅಣ್ಣೆ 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 ಫಲಯ ಉಳ್ಳೇರು, ಫಲಯ ಅಲ್ಲೂ ಆಡದೆ ಫಲಯ ಅಲ್ಲೂ ಉಳ್ಳಾಡ್ದೆ ನಿಕ್ಕಲು ಇದಕ್ಕೆ ಚಿಕ್ಕಮ್ಮ ಚಿಕ್ಕಮ್ಮ ಉಳ್ಳೇರು, ಚಿಕ್ಕಪ್ಪ ತಮ್ಮಲೆ ಉಳ್ಳೇರ ಇಚ್ಛತೆ. ಸರಿ, ಚಿಕ್ಕಮ್ಮಲ್ಲು ಅಪ್ಪೆಲ್ಲು ಆಶೀರ್ವಾದ ಕೊಡೋಂದಾಂಡ ಅವು ಒಂಜೇ ರಾಶಿ ಬರ್ತಾನೆ. ಅಪ್ಪೆ ಆಶೀರ್ವಾದ ಕೊಡೋಂದಾಂಡ ತಿದಪ್ಪಲ್ಲಿನ ಆಶೀರ್ವಾದ ಐತ ಒಟ್ಟುಗೆ ಬರ್ತಾನೆ. ನನ್ನ ನಿಕ್ಕಲ ನೆಗ್ಗಿ ಫಲಯ ತನ್ನ ತಮೇರ ಆದುಂತು ನಕ್ಲು ನಿಕ್ಕಳು ಒರಿಯನ ಒಂಜಿ ದೈವದ ನಡೆಕ್ ಪಂಡಂದು ದಾದೆ ಗೊತ್ತುಂಡೆ ಸರ್ವತ್ವಲ ಬುರ್ದು ಅಕ್ಲಿಗೆ ಒಪ್ಪಿಸೋನು ನಮ್ಮ ಪಂಡ ಮೂಲ ಆ ರೀತಿ ಅತ್ತಂದನಲ ಮುದ್ರೆ ದೀಪನಂಚಿನ ಕ್ರಮ ಆ ರೀತಿ ಮಲ್ಪಡ ಹಾಪಡು ದುಂಬುಗಂಚ ಬತ್ತಂದಾಂಡ ಮುದ್ರೆಯಿಂದಲ ಬದಲಾವಣೆ ಮಲ್ಪಡ ಹಾಕುದಿದೆ. ಅದೇ ಐಕ್ಕೋಸ್ಕರ ಪಣಗುಲ್ಲ ನಿಕ್ಲು ಮೆಗ್ಗಿ ಫಲ ಒಪ್ಪತ್ತಪ್ಪ ಪ್ರೀತಿಯ ನೆಕ್ ಆಶೀರ್ವಾದ ಮಲ್ಪರತ್ತೆ ಮಾತಿರಲ್ಲ ಮೂಜಿ ಫಲ ಇಲ್ಲದೆ ಆರು ನಾಲ್ ಅದೇ ಅದು ಮೂಜಿನ ಫಲ ಮೂಜಿನ ಇರ್ನ ಒಂಜಿ ಅಪ್ಪೆ ಬಾಲೆ ನಿಕ್ಲು ಮೂಜಿನ ಫಲ ಎಲ್ಲು ಆರು ದೊಡಮನ ಮಗೆ ಫಲ ನಾಲ್ನ ಫಲ ಅಲ್ಲೇ ಅದೇ ಎಂಚ ಆಶೀರ್ವಾದ ಉಂಡತಿ ನಿಕ್ಲ ಪರಿಪೂರ್ಣವಾದ ಎಲ್ಲ ದಾನಿಗ್ ಬಿಡಿಸಾಯ ಉಂಟುದು ದಾದಾನಲ ದಾನಿ ಕೆಂಡ ಬಲೆ ದೀಬೊಕ್ಕ ಒಟಾರೆ ಪಾಯರಾಪುಜಿ ಒಟಾರೆ ಬರಿಯರಾಪುಜಿ ವಾ ಕೆಲಸ ಮಲ್ಪರಾಪುಜಿ ಒಡೆ ಮುಟ್ಟ ಪಣದಂಡ ಗೊಬ್ಬರ ತುಂಬೆರ ಬಳ್ಳಿ ಪಣದ ದುಂಬುದ ಕಷ್ಟ ಕಾಲದ ಕಂದ ಸಾಗುಳಿದ ವಿಚಾರ ಅಂಚ ಅಂಚಿನ ಮಾತ ರೀತಿ ಬತ್ತನಂದಾಂಡ ನಿಕ್ಕುಲು ಅರೇನ ಬುಡಿಯರ ಬಳ್ಳಿ ಆ ತಿತ್ತನಂದಾಂಡ ಇನೇ ಅಪ್ಪೆನ ಮುದ್ರೆಗೆ ಅಣು ಹಾಕೋಡು ಎಂಚ ಹಿರಿಯಾಕಲು ಸೇರ್ದಾರಿನೇ ನಿಕ್ಲ ಆಶೀರ್ವಾದ ಬೋಡು ಎಂಚ ಗೊತ್ತನತೆ ಇರು ಬರಿ ಕುಂತನ ಬೋಡ್ಚಿ ಮೇಸ್ರಿಗೆ ಅಡಿಗೆ ಮುಗಿದಾತನು ಇತ್ತ ಎಂಕ್ಲೆಗ್ ಎಂಕ್ಲೆಗ್ ಹಿರಿಯಾರ ಮೇಸ್ರಿ ಅಡಿಗೆ ಬೋದ ಆತನು ಅವು ಬುರ್ದೆ ಆತ ನನ್ನ ಆರು ಮೇಸ್ರಿ ಅತ್ತ ನಂಗೆ ನಂಗೆ ಹಿರಿಯ ಎಂಚ ನಿಕ್ಲ ಮಾತ ಆಶೀರ್ವಾದ ಬೋಡು ಪತ್ತೆ ರೀತದ ಆ ಮುದ್ರೆ ದೀತನಿಗೆ ಪನ್ಪಿನ ಪತ್ತಿತ್ತಿನ ಮುತ್ತು ಪನ್ಪಿನ ಹಂಚಿದನ ರೀತಿನೇ ಆ ಮುದ್ರೆದ ಆ ಪ್ರಬಾಲ ಬೆಳಗ್ಗದು ಬರೋಣ ಅಂಚೆನೆ ಅದಕ್ಕೆ ಮಾತ್ರ ಆಶೀರ್ವಾದ ಇರ್ತೊಂದು ಪಲ್ಯ ಹಿರಿಯಾಕಣ ಬೊಕ್ಕ ಇನಿ ತರ ಬಗ್ಗಾಡ ಬೊಕ್ಕ ನನ್ನ ತರ ಬಗ್ಗ ಇಜ್ಜಿ ಅಪ್ಪೆಗ್ ಗುರುಕು ಮಾತ್ರ ಅಪ್ಪೆಗು ಗುರುಕು ಮಾತ್ರ ಬೊಕ್ಕಾರ ತರೆ ಬಗ್ಗ ಇರಿಜ್ಜಿ ಇನೇ ಬಗ್ಗದ ಆಶೀರ್ವಾದ ದೇತನ ಮಾತ್ರ ಬ್ರಹ್ಮ ಕಲಶ ಮೈತದ ಮುದ್ರೆ ದೀದ ಬ್ರಹ್ಮ ಕಲಶ ಮೈತದ ನಾಂಡ ಬೊಕ್ಕ ತರೆ ಬಗ್ಗ ಇರಿಜ್ಜಿ ಆಯ್ತಾ ಅರ್ಥ ಅವೇ ಇಂದೇ ಕುಡೋರ ಪೋಡು ನಿಕುಲ್ಲ ಮಾತ್ರ ಪೋಡು ಅಪ್ಪೆ ಮಂಚ ಟೈಮ್ ಇಟ್ಟು ಒಂಜಿ ಅಪ್ಪೆ ಬಾರೆಲು ಅದೇ ಚಿಕ್ಕ ಮಳೆ ಕೊಡಿ ಒಂಜಿ ಅಪ್ಪೆ ಬಾರಿ ಕೊಡಿ ಬಾಕಿ ಇನ್ನಿಕ್ಲ ಮಕ್ಕಳೆ ಆರು ಬೋಡು ಅಲಾಯ್ ಬೋಡು ಕೊಡಿ ಬಲೆ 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 ಎದುರು ಬಲೆ ಎದುರು. ಅರೆ, ಬಲೆ. ಮಂತ್ರದೇವತೆ ಮಹಾಗಣಪತಿ ದೇವರನ್ನು ಬುದ್ಧಾದಿ ಒಂದು ಅಪರಾಜರಾಜೇಶ್ವರ ಪೆರಿಯಿಲ್ಲಡ ಆರಾಧನೆ ರಾಜರಾಜೇಶ್ವರ ದುರ್ಗಾದೇವಿನ ಪಾದನ ಪತ್ತೊಂದು ಅವೇಕಟಾರವಾದ ಇರುವೆರು ಕೋಟಿ ಚೆನ್ನರನ್ನ ಪಾದನ ಪತ್ತೊಂದು ಎನ್ನ ಗುರುದೇವಿ ಸಾಯಿಬಾಬಾ ದೇವಿಯನ್ನ ಪಾದಾವಿರಂದಲ್ಲಿ ಕಂಡರ ಗುರುವೊಂದು ದೈವರಾಜಗಳಿಗೆ ರಾಹುಗಳಿಗೆ ಸಾರಲಪಟ್ಟದ ಅಜ್ಜನ ಕೊರಗಜ್ಜನ ಪಾದನ ಪತ್ತೊಂದು ಸರ್ವಶಕ್ತಿಯನ್ನು ಮುತ್ತಾದಿ ಒಂದು ಈ ಇಲ್ಲಡೆ ಸಾನ್ನಿಧ್ಯದ ಅಧಿಕಾರಡು ಒಂದು ಹೊತ್ತಿನಪ್ಪ ಮಹಾಮಲ್ಲ ಆದಿಶಕ್ತಿ ಮಂತ್ರದೇವತೆ ಅಪ್ಪೆಗೆ ಅಧಿಕಾರದ ಚಾವಡಿದ ಅಪ್ಪೆ ಮಂತ್ರದೇವತೆನ ಪಾದಕಮಲ ಶಷ್ಟಾಂಗ ಅಡ್ಡನ ಒಂದು ಶ್ರದ್ಧಾ ಭಕ್ತಿ ಈ ವಿಶೇಷವಾದ ಗಣಹೋಮಲ ಅಂಚನೆ ನೌಕೆ ಕಲಸ ಬಾರ್ದು ಕೊರಗಜ್ಜನ ಪ್ರತಿಷ್ಠೆ ಆಡು ಅಂಚನೆ ಪರಿವಾರ ಶಕ್ತಿಗಳನ್ನು ಪ್ರತಿಷ್ಠೆ ಮಾತಾಡು ಆ ಅಪ್ಪೆ ಮಂತ್ರದೇವತೆ ಪರಿಪೂರ್ಣ ಅನುಗ್ರಹ ಕೊಟ್ಟು ಇತ್ತೆ ಮುದ್ರ ದೀಪಂಚಿನ ಕಾರ್ಯಕ್ರಮ ಇರ್ನ ಪರಿಪೂರ್ಣ ಆಶೀರ್ವಾದ ಹಿಂಗಿದ್ದது ಸಂಸಾರ ಗಿತ್ತದೆ ಮಾಯಡು ಅಪ್ಪೆ ಮಂತ್ರದೇವತೆ ಮಾಯಡುಳ್ಳಲಿಗೆ ಎಂದು ಬದುಕಾಲ ಕೊಡು ಪ್ರಾರ್ಥನಾ ಸಮರ್ಪಯಾಮಿ ಪೂರ್ಣ ಪ್ರಾರ್ಥನೆ. ಮುರಾಣಿ ಎಣ್ಣೆ ಕೊರ್ತು ನೀರಾಗ ಆಂಡ ಎಣ್ಣೆ ಕೊರ್ಪುನೆಕ್ಲ ಮುದ್ರೆ ದೀಪನೆಗಳ ವ್ಯತ್ಯಾಸ ಉಂಟು. ಎಣ್ಣೆ ಕೊರ್ದು ಮುದ್ರೆ ದೀಪನ ವಿಷಯನೇ ಬೇತೆ. ಅಪಗ ಈ ಮುದ್ರೆ ದೀಪನ ಸಮಯಡು ನಿಕ್ಲೇಕ್ ಕಂಡಾನ್ ಬಿಡಿದೀಗ ಒಲ್ಲರು ಇರೆಗೆ ಬಲೆ ಚೂರ ಕೊಟ್ಟಿರೋಡು ಉಂಟಲೆ ಕೋಡೆ ಮುಟ್ಟವು ಎಂಚ ಆತನ ದಾಣೆ ಆತನ ಪಂಪನ ಪ್ರಶ್ನೆ ಆಗ್ತದೆ. ನಾನು ಎಲ್ಲ ದಾಣಿಗೆ ನಮ್ಮ ದಾಣೆ ಎಂಚ ನಡಕೊಡು ಬಾಕ್ಲಿಗೆ ಬತ್ತಿನ ಕ್ಲೇಗ ಪಣ್ಣಗ ಪ್ರಶ್ನೆಗೆ ಬತ್ತಿನ ಕ್ಲೇಗತ್ತು ನಮ್ಮ ನೆಂಟೆರ್ ಇಷ್ಟೆರ್ ಬತ್ತನ ನಾಂಡ ತೆಲ್ತೊಂದು ಒಂಜಿ ಗಿಂಡಿ ಕಾರ್ದೆಕ್ಕರೆ ನೀರು ಒಂಜಿ ಗಿಂಡಿ ಪರಿಯರೆ ನೀರು ಈ ಜಾಗಡಿ ಏನಿಗಳ ತಪ್ಪೋಡ್ಚಿ ತಪ್ಪೋಡ್ಚಿ ಬಡವದ ಕೊಡ್ತರು ಬತ್ತಿಯರನ್ನ ಒಂಜಿ ಕೊಂಡಿ ನುಪ್ಪು ಕೊರ್ಲೆ ನಂಗೆ ಅರ್ಧ ಕೈಲಿತ್ತ ಮಲ್ಲೆಗೆ ಐತ ಅರ್ಧದ ಅರ್ಧ ಪಾಲ್ ಮಾತ್ರ ಕೊರ್ಲೆ ಬಡವರು ಮೂಲು ಉರಿ ಉಡ್ತಾರಳು ಪಿರಪಾಯರ ಬಲ್ಲೆ ಇಂದು ನೆನಪು ಜೀವನ್ಲೆ ರಡ್ಡೆ ತಾದು ಮುದ್ರೆ ದೀನಂದ ಇರೆಗ್ ಧರ್ಮ ಕಾರ್ಯದ ಸ್ಥಳಕ್ಕೂ ಕೊಡಿಯಡಿಕ್ ದೈವದ ನಡೆಕ್ ದೇವಸ್ಥಾನಗು ಪೋಪುನೇಕ್ ಜೀವೊಂದು ಪೋಲೆ ಬೊಕ್ಕ ಪ್ರತಿ ಒಂಜಿ ಸಭಾ ಸಮಾರಂಭಗೂ ಒಂದಷ್ಟು ಐಕ್ ಐತಿ ನನ್ನ ದಾನೆಕ್ ನನ್ನ ಬೈಯಡ್ ಅಪ್ಪೆನ ಸಾನ್ನಿಧ್ಯೋಡು ದೀದ್ ಕಾಣೆ ಲಕ್ಕದ ಮೀದ್ ಪಿರ ಕೈಕ್ ಪೋಪುನು ನಾಡ ಈ ರೀತಿಲಿ ಇರೆಗ್ ಮುದ್ರೆದಾರನ ಮಲ್ತೊಂದುಲ್ಲ ದಾನೆಕ್ ನನ್ನ 24 ಗಂಟೆಲ ದಿನೊಟ್ಟು ವರ್ಷದ 333 ದಿನಲ ಒರಿವುಲೆಕ 16 ತಿಂಗಳು ವರ್ಷದ ಅಂಚ ಒರಿಲೆಕ ಮೆರೆಗು ದೀಪುಜಿ ಅಪ್ಪಗ ನಾಂಡ ಇರ್ನ ಕೆಲಸ ಆದ ಐನ ಗೆತ್ತುದಿಲ್ಲ ಅಪ್ಪನ ಮಂಚವಡು ಪಿದಾಡ್ನಾಗ ದೀಲೆ ಕಾಂಡೆ ಈ ರೀತಿಯ ಮಲ್ತು ಕೊಡೊಂದುಲ್ಲ ಇರೆಗ್ ಬೊಕ್ಕ ದಾನೆಕ್ ನನ್ನ ಅವೇ ಪಂಡ್ಯತೆ ದೈವದ ನಡೆಕ್ ದೇವಸ್ಥಾನಗು ದೈವದ ಕೊಡಿ ಅಡಿಕ್ ಆ ದೈವಡು ಓಲು ಕೋಲ ನೇಮೋತ್ಸವ ಆ ಮಾಣಿಕ್ಯಲ ದೈವದ ಪರ್ವ ಆಪುಡು ಅಂಚಿನ ಜಾಗ ಪೋನಾಗ ಮುದ್ರೆ ನದಿ ಒಂದು ಕೋಳೆ ಬೊಕ್ಕ ಬತ್ತದ ಐನ ಗೆತ್ತದೀಲೆ ಅವತ್ತೇ ಆ ಮುದ್ರೆ ದೀನಾಗ ಧರ್ಮ ಪಾಲನೆ ಮಾಡ್ಕೊಡು ವಾ ಕಾರಣೋಗ್ಲ ದುರುಪಯೋಗ ಬಗ್ಗೆ ಮಲ್ಕೊಡ್ಚಿ ಮುದ್ರೆ ದೀತಂದ್ರೆ ಪನ್ಪುನಂಚಿತ್ತಿನ ನಂಕ್ ತರೆಕ್ ಮುದ್ರೆ ಆಯ್ತು ಕೈಕ್ ಮುದ್ರೆ ಅರ್ಥ ಆಪಣತೆ ತರೇಕ್ ನಾನು ಮುದ್ರೆ ನಟ್ಟು ಕೈಕ್ ಮಾತ್ರ ಅವಾಗ ಆಯ್ತಾ ಪನ್ಪುಣ ನಾನು ಎಂಕಲಿಗೆ ಸುರುಟು ಎಡದ ಕೈಗೆ ತೀಯರೆ ನಾನು ಬೆಳಗ್ಗೆ ಬಲದ ಕೈ ಸುರಿತೀನಿ ಅವೇ ಎಡದ ಕೈತಿನ ಎಂಕಲು ಏನಿಲ್ಲ ದಕ್ಕರಿಚ್ಚಿ ಎಂಕ ಕಟ್ಟಂಚ ಮೂಳು ಒಂಜಿ ವೇಳೆಗೆ ಐನ ದುಸ್ತಿ ಮಲ್ಪೊಡು ನಾಂಡ ಕೇನೋಡ ಪನ್ನಿಕುಲು ಓವುಲ ರಡ್ಡಲ ಇತ್ತೆ ಇರೆಗ್ ಅಂಚ ಬತ್ತು ಆ ರೀತಿ ರತ್ತು ಬಲೆ ದುಸ್ತಿ ಮಲ್ಪೊಡು ನಾಂಡ ಕೇನೋಡ ಆಪುಂಡು ಐತ ಜೀವ ಅಂಶನು ದೆತ್ತು ದೀದ ಬೊಕ್ಕ ದಾದನಲ ದುರ್ಸಿಗ ಕರಪುರ ಆಪುನು ಇಂದು ನೆನಪುಪ್ಪಾಡು ಅವತ್ತೆ. ಅಂಚ ದುಪ್ಪುನಗ ಒವೇ ಒಂಜಿ ಕಾರಣಗಳ ಬಲೆ ಅಲೋಂಚನೆಯರ ಬಲ್ಲಿ ಸತ್ಯದ ನೆಲೆ ದಾಯಕಿನ ಆ ಸತ್ಯ ಧರ್ಮನು ನಮ ಒರಿಪೊಡು, ಸತ್ಯ ಧರ್ಮನು ನಮ ಒರಿಪೊಡು. ಅಂಚ ದುಪ್ಪುನಗ ಈ ಪಾತೆರ ಕಿವಿ ಮಾತುಗೋಸ್ಕರ ಪಂಡ್ಯಾನ ಇಂಚಿತ್ತಿನಕ್ಲು ಇತ್ತಿರು ಅಪಗಕ್ಲೆಗ್ ಬರವಿಜ್ಜಿ ಮುದ್ದತಿರು ಭಕ್ತಿ ಇತ್ತಂಡು. ಆ ಭಕ್ತಿಡು ದೇವರು ಬತ್ತದ ಹೃದಯ ಕಮಲಡು ಕುಳ್ಳಂತೀರ ದೇವರ ಕುಳ್ಳಂತೀರ ಅಂಚಿತ್ತಿನ ಭಕ್ತಿರಾವರು ನಮ. ಅಂಚನಗ ಇನಿತ್ತಾದ ದಿನ ದೀಪುನಂಚಿನ ಈ ಮುದ್ರೆ ಮುದ್ರೆ ದೀಪುನ ಮಲ್ಲ ವಿಚಾರತ್ ನಮ್ಮ ನಡಪುನ ವಿಚಾರ ಮಲ್ಲೆ ಏರೆಗಳ ತತ್ವದ ಪಾತ್ಯರ ಬಳ್ಳಿ ನೆರಿಯರ ಬಳ್ಳಿ ಸಾವುದ ಮರಣಗು ಕೋಂದೆ ಕರಿಯನ್ನು ದೂರ ಉಂಟುದು ತೂದು ಬರಡು ಸಾವುದ ಮನಸ್ಸು ಉಣಿಯರಿಜ್ಜಿ ಲೇಸು ಕಟ್ಲೆಗೆ ಪೋಪುಂಡ ಮದಿಮೆಗೆ ಪೋದು ಕೊರ್ದು ಅಲ್ಪ ಏಪಲದ ಒಣಸು ತೆನಸು ಏರು ಮಲ್ದಿನ ದಾದ ಮಲ್ದಿನ ನಂಗೆ ಗೊತ್ತು ಪೂಜಿ ಇಂಚ ಮಾತ ಉಂಡು. ನೇನು ಆಯ್ನಾತ್ ಜಾಗ್ರತೆ ಮಲ್ಪಲೆಂದು ದಾಯಕೇನ ಸೂರ್ಯ ಬೆಳಗೊಂದು ಬರ್ಪೇರು ತುಳಸಿಗೆ ನೀರು ಮೈಪುವ ಸೂರ್ಯ ನಮಸ್ಕಾರ ಮಲ್ಪ ಸೂರ್ಯಗೆ ದಾನೆ ಅವಡು ತುಳಸಿಗೆ ದಾನೆ ಅವಡು ನಮ್ಮ ನೀರು ಮೈತದ ಸೂರ್ಯ ನಮಸ್ಕಾರ ಮಾಡ್ತದೆ ಅಕ್ಲೆ ದಾನ ಚಾವಡಿ ನಂಕೆತೆ ನಂಗೆ ಆರೋಗ್ಯ ಸರಿ ಕೊರಿಯಗೋಸ್ಕರ ನಮ್ಮ ಈತಿನ ಪಾಲನೆ ಮಾಡ್ಕೊಡು. ಆರೋಗ್ಯ ಸರಿ ಇತ್ತಂದ ನಮ್ಮ ಏತು ದೈವ ದೇವರ ಚಾಕಿರ್ಲ ಮಾಡ್ಕೊಳ್ಳಿ. ನಾಲಾಯ್ದ ನುಡಿ ಮಾತ್ರ ವಚನ ಭ್ರಷ್ಟಾಯರ ಬಲ್ಲಿ ವಚನ ನಾಲೇ ನುಡಿ ಆನಂದಲ್ಲ ನಿರ್ಮಲದ ಕೇರ್ನಂಗಿನ ಕಿವಿಕ್ ಇಂಪು ಆಯಿಂಚಿತ್ತಿನ ಆ ವಚನ ಬರೋಡು ವಚನ ಏನಿಗ್ಲ ಭ್ರಷ್ಟಾಮಂದಿರಕ ತೋಣ್ಲೆ ದೀಪರಂಗಿನ ಮುದ್ರೆ ಶಾಶ್ವತವಾದ ಸೂರ್ಯಚಂದ್ರ ಕಾಲಮುಟ್ಟ ಈ ಮುದ್ರೆ ಶಾಶ್ವತ ನಮ್ಮ ನರಮಣಿ ಶಾಶ್ವತ ಯಾರಿಜ್ಜಿ ಈ ಮುದ್ರೆ ಅಪ್ಪನ ಮನೆ ಮಂಚವರು ಏನಿಗೂ ದುಂಬು ಇರ್ನ ಇಂದು ದಾನೆ ಕಣದ ಮಕ್ಕಳ ಕಟ್ಟಿಗೆ ಹೋಗ್ಕೊಂಡು ಅಟ್ಟಾನೆಂದು ಇಂದು ಮಕ್ಕಳ ಕಟ್ಟಿಗೆ ಹೋಗ್ಕೊಂಡು ದಾಯ ಇಲ್ಲದ ದೈವ ಇಂದು ಇಲ್ಲದ ದೈವ ಇನಿ ಪಂಡಿಜಿ ಬಣ್ಣದ ನಿಕ್ಕಲು ಎಲ್ಲದಾಲ ವ್ಯತ್ಯಾಸ ಗಡಿಬಿಡಿ ಮಲ್ಕರ ಬಲ್ಲಿ ಮಗರ್ದು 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 ಈ ರೀತಿ ಹೋಪುನವು ಆ ಪುರ್ತಾನಗಪ್ಪ ಇಂಚಿನ ಮಲ್ಪರೆ ಅರೆಗೆ ಬುಡ್ನ ವಿಷಯ ನಾನೇ ಬಾರು ಆನ ಒಂಜಿ ಕಿವಿ ಮಾತು ಪಾಡು ನಿಕ್ಲು ಹಿಡಿದ ನಂತರ ಇಲ್ಲದ ಏರು ಆರಾಧ್ಯ ಮಲ್ಪೆ ಆಯಗ್ ಮೆಗದಿನ ಪಲಿನ ಓಲೋಲು ಇತ್ತನ ಕುಟುಂಬಗು ನಂಕ್ ಮಕ್ಕಳು ಜೋಕ್ಲೆಗೈನ ಕಲ್ಪದ ಕೊರಲೆ ನಿಕ್ಲ ಪಿರೋಡ ಸೇವೆ ಮಲ್ಪಾಲೆ ಪಣಿರ ಕಾರಣ ಏನದು ನನಗೇನಂದ್ರೆ ನಂದು ಜೋಕ್ಲೆಗ್ ದುಂಬುಗು ನೆತ್ತ ಅಧಿಕಾರ ಬರ್ಪುನು ಆಂಡ ಅಪ್ಪೆಗ್ ದೈವದ ಚಾಕಿರ್ದಾಯಗ್ ಮಾತ್ರ ಕರತ್ತದ ಖರ್ಚು ಮಲ್ಪರೆ ಅರಿಕಣೆಯರೆ ಈ ಮುದ್ರೆನ ದೆಪ್ಪರಿಚ್ಚಿ ಪಣ್ಣಿನ ಅರ್ಥ ನಿಕ್ಲೆಗ್ ಖಂಡಿತವಾಗ್ಲ ದಯಕಿನಂದ ಇನಿ ದೀನಾಗ ಸಾರಾಂಶ ಪಂಡಿಜಿನ್ನಾಂಡ ಒಟ್ಟಾರೆ ಇದು ಎಂಚಲ ಗೀರಾದಿಗ ಅಪನೆ ಅಂಚ ಅಂಚ ಅಪನವು ಇಂದು ದಾಣಿಕೆನಂದ ಸೂರ್ಯ ಚಂದ್ರ ಪಂಪನ ಅರ್ಥ ಸೂರ್ಯ ಚಂದ್ರ ಕಾಲಮುಟ ಇಂದು ಶಾಶ್ವತ ವರ್ಪಣಂಚಿತ್ತಿನ ಮುದ್ರೆ ನೇನು ದೀದು ಎಂಚಲ ನಡಕರ ಆಪುಜಿ ಪಂಪನ ಅರ್ಥ ಅಂಚ ದುಪ್ಪಣಗ ಈತು ಪಂಡೆ ನನ್ನ ದುಂಬುಗು ನೆತ್ತ ವಿಚಾರದಾದ ನಿಕ್ಲೆಗ್ ಬೋಡು ನಾಡ ಕೇನೊನೊಲಿ ಖಂಡಿತವಾದ ಅಪಗ ಸತ್ಯನೇ ಗತಿ ಧರ್ಮನೇ ಜಯ ಸತ್ಯನೇ ನುಡಿಲೆ ಧರ್ಮನೇ ನಡಪಲೆ ಸತ್ಯ ಏಪಲ ನಿಕ್ಲೇನ ಏಪಲ ಪಣನುಲ್ಲೆ ದೇವರಿಗೆ ದೈವಳಿಗೆ ಅನು ಕೋಡಿಜಿ ಕೋಡಿನ ಐಕು ಗೊತ್ತುಂಡೆ ಸತ್ಯೋಗಲ ಧರ್ಮೋಗಲ ಪಣದು ಐಕು ಸತ್ಯೋಗಲ ಧರ್ಮ ಐದು ಮಿತ್ತ ದೇವರುಂಡ ಸತ್ಯೋರ್ದ ಧರ್ಮೋರ್ದ ಮಿತ್ತದ ದೇವರುಂಡ ಇಚ್ಚತೆ ಅವೇ ದೇವರಂದು ಪನ್ಪುನು ಐಕ್ ಧರ್ಮನು ಹೊರಿಪಲೆ ಧರ್ಮ ರಕ್ಷತೋ ರಕ್ಷತೆ ಧರ್ಮ ರಕ್ಷಣೆ ಮಲ್ತಂಡ ಧರ್ಮ ನಮನ ರಕ್ಷಣೆ ಮಲ್ಪುಂಡು ಈ ರೀತಿಯ ನಡತೊಲ್ಲೆ ಖಂಡಿತವಾದಲ ತಯಾರುಳ್ಳರ ತೀರ ಮುದ್ರೆ ದಿಯರೆ ಉಲ್ಲ ಉಲ್ಲ ತಯಾರುಳ್ಳರ ತೀರ ಮುದ್ರೆ ದಿಯರೆ ತಯಾರುಳ್ಳರತ ಸತ್ಯನೆ ನುಡಿಪರತೆ ಧರ್ಮನೆ ನಡಪರತೆ ಸತ್ಯ ಧರ್ಮ ಇರನ ಬೆರಿಸಾಯ ಉಂಟುದು ಇರನ ಸಂರಕ್ಷಣೆ ಮಲ್ಪಡ ದೀಪನಂಜಿನ ಮುದ್ರೆನ ನೆಲೆಯಾದ ಕೊರ್ಪುನಂಚಿನ ಒಂಜಿ ಬಟ್ಟ ಈ ಅಮೃತಕ್ಕೆ ಸಮಾನ ವಾಯಿಂಚಿನ ಈ ಅಪ್ಪನ ಪಾದದಡಿದ ಎಣ್ಣೆಯನ್ನು ಕೊಡೋದಿಲ್ಲ ಇಂದು ಅಮೃತಕ್ಕೆ ಸಮಾನ ಮಲ್ಪಾದ ಮಹಾತೇರ ಮುಖಾಂತರ ಬಲೆಲ್ಲ ಎಣ್ಣೆಯನ್ನು ಕೂಡ ಅಮ್ಮಡ್ದ ಇಂಚ ಪೋಡು ಮಾತ್ರ ಇಂಚ ಪೋಡು ಅಂಚ ಪರಚಿ ಅಭಿವೃದ್ಧಿ ಮಾಡಪ್ಪ. Santosh ಎಣ್ಣೆ ಕೊಡ್ಕೊಳದೆ ಸಂತೋಷ್ ಮಾತಿರಲ್ಲ ಏನೊಂದು ಎಣ್ಣೆ ಕೊಡೊಂದಲ್ಲ. ಬನ್ನಿ, ಎದುರು ಬನ್ನಿ. ಅನೇಕ ಮುಟ್ಟಾನೆ ಉಂಗುಷ್ಟು ಮುಟ್ಟಾನೆ ಅನೇಕ ಮುಟ್ಟಾನೆ. ಸರಿ, thank you. ಇದೆ ಇದು ಕಾರ್ ಗರಾಟೆ. ಕೊಡಿ ಒಂಜಿ ಬರ್ತ ನೀರು ಕೊಡ ಕೊಡಿ. ಒಂಜಿ ಬರ್ತ ಮೈಕಲ್ ಮಾಡಿ ಹಂಗೆ ಬರ್ತೀವಿ. ಹಾಂ, ಪಕ್ಕ ಕುಳ್ಳೆ ಹಾಗೆ. ಹಾಂ, ಮೇಲೆ ಕುಳ್ಳೆ. ಶಿಲ್ಪ ಮುದ್ರೆ ದೀಪನತೆ ಒಪ್ಪಿಗೆತೆ ಒಪ್ಪಿಗೆತೆ ಸಂತೋಷದ ಒಪ್ಪಿಗೆತೆ. ಗ್ರಾಮನೆ ಕಾತಿನಂಚಿತ್ತಿನ ಪರಮಾತ್ಮೆ ಸೋಮನಾಥ ದೇವರ ಪಾದ ಪತ್ತೊಂದು ಗ್ರಾಮದ ದೈವನ್ನನಲ ಬಯಲು ವೈದ್ಯನಾಥ ಸ್ವಾಮಿನ ಪಾದಕ್ಕೆ ತರತಕ್ಕಾದ ಮಲಿಯಲೆಪ್ಪೆ ಚಾಮುಂಡೇಶ್ವರಿ ಮಹಾತಾಯಿನ ಪಾದ ಪತ್ತೊಂದು ಉಮಾಮಹೇಶ್ವರಿನ ನೆನವರಿಗೆ ಮಲ್ತೊಂದರ ಪಾದಕ್ಕೆ ತರತಕ್ಕಾದ ಭಗವತಿ ಅಪ್ಪನ ಪಾದ ಪತ್ತೊಂದು ಕೊಂಡಾನ ಮನದ ಮೂವರ ಸತ್ಯಲನ ಪಾದಕ್ಕೆ ತರತಕ್ಕಾದ ಪಂಜಂತಾಯಿನ ನೆನವರಿಗೆ ಮಲ್ತೊಂದು ಅಂಚನೆ ನಿಖಲ ಕುಲ ಕುಟುಂಬದ ದೈವ ದೇವರ ನಾಗದೇವರ ವೆಂಕಟರಮಣ ಸ್ವಾಮಿ ಅಂಚನೆ ಕಲ್ಲುಟಿ ಪಂಜುಳಿ ರಾಗುಲಿಗೆ ಮಂತ್ರದೇವತೆಯ ಪ್ರಾರ್ಥನೆ ಮಲ್ತೊಂದು ಈ ಜಾಗಡ ನಮ ನಂಬಿಂಚಿದಿನ ಅಪ್ಪೆ ರಾಜರಾಜೇಶ್ವರಿ ಅಪ್ಪೆನ ಪಾದಕು ತರತಕ್ಕಾದ ಅಂಚನೆ ಸರ್ವಭೂತೇಶ್ವರಿ ಅಂಜನ ಅಪ್ಪೆ ಆ ಮಂತ್ರ ದೇವತೆ ಅಪ್ಪೆನ ಶರಣಾಗತಿಯಾದ ಪ್ರಾರ್ಥನೆ ಗುಳಿಗಡ ರಾಹುಡ ಸಾರಲಯ ಪಟ್ಟದ ಅಜ್ಜರ ಪ್ರಾರ್ಥನೆ ಮಲ್ತೊಂದು ದೀಪನಂಚಿನ ಮುದ್ರೆ ಸರ್ವೇರ್ನಲ ಆಶೀರ್ವಾದ ಹಿತದ ಏನಿತ್ತ ದಿನಟ್ಟು ಸೂರ್ಯಚಂದ್ರ ಕಾಲಮುಟ್ಟೆ ಈ ಮುದ್ರೆ ಶಾಶ್ವತ ಎಂಕುಲು ನರಮನೆ ಏನಿಗಳ ಶಾಶ್ವತ ಹಿಜ್ಜಿ ಈ ದೀನಂಜಿನ ಮುದ್ರೆ ನೆಲೆ ಹಾದು ಪರಿಪೂರ್ಣ ಧರ್ಮನು ಮನ್ಪಾಲೆ ಸತ್ಯನೇ ನುಡಿಪಾಲೆ ಕೊನ್ನಂಚಿತ್ತಿನ ಪೆದಂಬು ಕೊರ್ನಲ ಒಲಂಬು ಕೈಕೊಂದು ಆ ಒಂಜಿ ತಕ್ಕನ ಮಣ್ಣು ಕೊರಿಯರಲ ಪಲ್ತುದನಿಗೆ ಪನ್ಮಿನ ಪಾತಿರು ಒರಿಪಾದ ಕೊರಡು ಪನದು ಇನ್ನಿತ್ತ ದಿನೊಟ್ಟು ಪರಮಾತ್ಮ ಶರಣಾಗತಿಯಾದ ಪ್ರಾರ್ಥನೆ ಮತ್ತೊಂದು ಸರ್ವೇರ್ಡಲ ಮುದ್ರೆಧಾರಣೆ ಹಾಪಣು ಮುದ್ರೆಧಾರಣೆ ಹಾಪಣು ಮುದ್ರೆಧಾರಣೆ ಹಾಪಣು. ಕಡಿಮೆ ಮಾಡ್ಕೊಳ್ಳಿ. ಹ್ಞೂ ಓ. ನಾನು ಅವು ನೆಕ್ಕಿಯಿಂದ ಭಾಗದ ಬಲೆನೇ ಬೇತೆ ಅವೇ ಒಂದು ಮಲ್ಲತೆ ಎಡಭಾಗ ಬೂರ್ಣತೆ ಶಾಶ್ವತ ನನ್ನ ಈಗ ಪಾತಿರ ಹೇಗೆ ಅವೇ ತೊಂದರೆ ಒಂಚಿ ಮಿಕ್ಕಿ ಕಡೆ ಮಾತ್ರ ಅದೇ ಉಲಾಯಿಲೆ ಕೊಡ್ಬೋದು. ಅನ್ನು ಸಮಯ ಸಂದರ್ಭಡು ನಮ ನರಮನೆ ಉಪ್ಪುಪುಳಿ ಖಾರ ಫಲಾರ ಮಲ್ಪುಂಚಿತ್ತಿನ ನರದೇಹ ಮಾತ್ರ ಉಂಜಿ ತೆರೆನ ವರ್ಮ ತೆರೆಯಂದ ನಂಕ್ ಅಜ್ಜ ಈರ ಮಲ್ಪ ಎರಡ ಎಂಕುಲು ಮಲ್ಪ ಪಂಚಿನ ತರಬಗ್ಗಾದಿ ಮಣ್ಣಗೆ ಬದುದು ಅರ್ನ ಸೇವೆನು ನಿಕ್ಕಲ್ನ ಪ್ರೀತಿ ಅರ್ನ ಶಕ್ತಿ ಇನಿತ ದಿನೊಟ್ಟು ನಮ್ಮ ಕೈಟು ಮಲ್ಪಾಡು ಮಲ್ತೆ ಪಂಪಿನ ಅಹಂಕಾರಡು ಪಿದಾಯಿ ಪೋಣಂದಾಣ ಅಜ್ಜಿ ಎನ್ನಲ್ಲದಾಳ ಬುಡ್ಪುಜೀರು ದೇವರನ ಬಸವೆ ಕಾಡು ಬೋಡಂದಾಣ ಪಿಲಿಪತ್ತನೆ ಕುಳ್ಳುಂಡ ಕುಳ್ಳುಂಡ ಅವು ಪಿಲಿಕ್ಕು ಗೊತ್ತುಂಡ ದೇವರನ ಬಸವೆ ಪಣದ ಪಿಲಿಕ್ಕು ಗೊತ್ತುಂಡ ಪಿಲಿ ಕಾಡಿಗೆ ಪೋತಿನ ಬಸವನ ತಪ್ಪತ್ತಿ ಅತಿ ದಾಯಪಂಡೆ ನಮ್ಮ ದೇವರನ ಬಸವೆ ಆಂಡಲ ನಮ್ಮ ನಡಪುನ ರೀತಿ ನೀತಿನ ತಪ್ಪಡೆ ರೀತಿ ನೀತಿಗೆ ಅನುಗುಣವಾದ ಪೊರುಳುಡು ತೆರೆಬಗ್ಗಾದು ನಡತನ್ನಾಂಡ ನಾಲ್ ರಾಜ್ಯಡು ತರೆದೆರ್ಪಾದ ಮೆರಪಾವೆ ಪಣ್ಪುಣಂಚಿದ್ನ ಸತ್ಯದ ಪಾತ್ರ ನೋಡಿ ಅಂಚ ಅದು ಪುನಗ ನಮ್ಮ ಏತು ಹಿರಿಯಕಲಿಗೆ ದೈವ ದೇವರಿಗೆ ತೆರೆಬಗ್ಗಾದ ನಡತನ ಆತ ನಂಕ್ ಅನುಕೂಲ ಆರೋಗ್ಯ ಸುಖ ಅಂಚ ಅದು ಪುನಗ ಏನೇ ಆ ಸಾರಲ ಪಟ್ಟದ ಅಜ್ಜನ ಪ್ರತಿಷ್ಠಾಪನೆ ಮಾಡ್ತದ ಸ್ವಾಮಿ ಅಜ್ಜನೇ ಈ ಜಾಗಡು ದಾನೆ ಕೆಣನಂಡ ಅಜ್ಜೆ ಪಣ್ಪುನಂಚಿತ್ತಿನ ಕುಟುಂಬకు ತಿರ್ಲಾಯಿಂಚಿತ್ತಿನ ಮಮ್ಮಕ್ಕಾರದ ಸಂಸಾರದ ಒಳಮರ್ಮವು ಇನೇ ದೈವಾಂದು ಪನ್ಪಿನ ಅತ್ತು ಸಂಸಾರದ ಒಳಮರ್ಮ ಎಂಕ್ಲ ಅಜ್ಜೇರು ಪನ್ಪಿನ ಒಂಜಿ ಏತ್ ಗಂಭೀರತದ ಪಾತ್ರ ಅಂಚನೆ ಎಂಕ್ಲ ಅಜ್ಜೆರ ಕೊರಗತನಿ ಅಜ್ಜೆ ಪನ್ಪಿನ ಈ ಜಾಗಡ್ ನೆಲೆ ಹಾದ ಈ ಸಂಸಾರ ದಾನೆ ಕೆಣನಂಡ ಅಜ್ಜಗ ನಟ್ಟಿಲ್ಲ ಬರಿಕ್ ಪನ್ ಬರಿಕೆ ಪೇರ್ ಪರ್ಪಿನ ಅಂಚಿದಿನ ಇಲ್ಲು ಕೋರ್ದ ಬುಗ್ಲ ಅಜ್ಜಗ್ಲ ನಟ್ಟಿಲ್ಲೇ ಬರಿಕೆ ಅತ್ತೆ ಗೊತ್ತುಂಡ ತಿನಿಕ್ಲೆಗು ಆ ಬಾಕಿದ ದೇವಲೆ ಧರ್ಮ ದೇವಲೆ ಮಾತ್ರ ಗುತ್ತು ಬರಿಕೆ ಅಂದಂಡ ನಟ್ಟಿಲ್ಲೆ ಬರಿಕೆಗೆ ಬೋದು ಬಬ್ಬುಲ ಅಜ್ಜಲ ಪೇರ್ ಪರ್ಪುನಂಜಿನ ಸತ್ಯ ಅಕ್ಕಳು ಅಪಗ ಇನಿ ಒಂಜಿ ಆ ಅಜ್ಜನಾವಡ ಬಬ್ಬುನಾವಡ ಸೇವೆ ಆಪುನ ಒಂಜಿ ಪೂಜಾರಿನ ಬಾಳೆ ಇಜ್ಜಿಂದಾಂಡ ವ್ಯರ್ಥ ಅಂದು ಪನ್ಪುನ ಗೊತ್ತುಂಡೆ ನಂಕ ಆ ಕೊಡಿ ಅಡಿಟ್ ಒಂಜಿ ಪೂಜಾರ್ನಕ್ಲ ಬಾಳೆ ಇಜ್ಜಿಂದಂಡ ಬಬ್ಬುಗಳ ಸಮಾಧಾನ ಇಜ್ಜಿ ಅಜ್ಜಗಳ ಸಮಾಧಾನ ಇಜ್ಜಿ. ಅಂಚಿತ್ತಿನ ಈ ಜಾಗಡ್ ನಮ ಅಜ್ಜನ ಪ್ರತಿಷ್ಠಾಪನೆ ಮಲ್ದ ಸ್ವಾಮಿ ಅಜ್ಜ ಪ್ರತಿ ಒಂಜಿಲ ಇರನ ಮಿತ್ತು ಬಾರ ಪಾರ್ದ ಎಂಕುಲು ಜತ್ತದ ಕೆಲಸ ಕಾರ್ಯವಾಗಿ ಈ ರೀತಿಗೆ ಮಲ್ಪದಾರು. ನನ್ನ ದುಂಬುಗಳಂಚನೆ ಪತ್ತಪ್ಪೆ ಬಾಲಿಲು ಬತ್ತದ ಭಕ್ತಿಡಿ ಮಣ್ಣಿಡು ಒಂಜಿ ತಕ್ಕನ ಪ್ರಸಾದ ಪತ್ತೊಂದು ಪೋಪುನ ನಾಂಡ ಆಕಲ ಕೆಲಸ ಕಾರ್ಯಭಾಗ ನುಡಿನಂಜಿನ ನಾಲೈ ದೊಂಡೆಡಾವುಡು ನಾಂಡ ನಲಿಪಾದ ಕೊಡ್ತೇರಿಗೆ ನಡಪಾದ ಕೊಡ್ತೇರಿಗೆ ಪನ್ಮೇಲೆ ಪಾತಿರ ಉರಿಪಾದ ಕೊರ್ಪನ ಅಜ್ಜಾದು ಅಪ್ಪೆ ಸರ್ವಭೂತೇಶ್ವರಿ ಮಂತ್ರ ದೇವತೆ ಹಾದು ಅಂಚನೆ ಸರ್ವರೇಗಳ ಯಾನ್ ಉಲ್ಲೆ ಪನ್ಮೇಲೆ ಅಪ್ಪೆ ರಾಜರಾಜೇಶ್ವರಿ ಅಪ್ಪೆ ಆದು ಅಂಚನೆ ಆ ಕರ್ಬದ ಬೇಲಿ ತಂತ್ರ ಮಾಮಲ್ಲ ತಂತ್ರ ಶಲ್ಯ ತಂತ್ರ ಅಂತ ಪನ್ಪುಣ ಅಂಚಿನ ತಂತ್ರ ಮಂತ್ರ ಯಂತ್ರ ಬತ್ತಂದಾನಲ ಗುಳಿಗೆ ದೈವರಾಜೆ ಆಕಾಶ ಮರಲೆ ಅಂಬರ ಮರಲೆ ಪನ್ಪುಣ ಖ್ಯಾತಿ ಪಡೆಯಲು ಬೈದಿನ ಅಂಚಿನ ದೈವ ಗುಳಿಗೆ ಅಂಚನೆ ರಾಹು ಕುಟುಂಬದ ತಿರ್ಲ ಇಂಚಿತ್ತಿನ ದೈವ ರಾಹು ಗುಳಿಗೆ ಆ ಕುಲ್ಲ ಸದಾ ಕಾಲ ಈ ಮಣ್ಣಡು ನಿಕ್ಲೆಗ್ ಹಾಗೂ ಹೋಗು ಪ್ರತಿ ಒಂಜಿ ಪೋಪುನ ಬರ್ಪುನ ಸಾದಿರ ಬೀದಿರ ಸಂರಕ್ಷಣೆ ಮಲ್ತದ ಕಾತೊಂದೊಲ್ಲರಿಗೆ ಪನ್ಮಿನ ಪಾತಿರ ಒರಿಪಾದ ಕೊರಡು ಪಣದು ಈ ಪೊರ್ತುಡು ಸರ್ವೆರೆಲ್ಲ ದುಂಬುದಿಯದು ನಿಕ್ಲ ಉಪಸ್ಥಿತಿ ಮಲ್ತಿನಂಜಿನ ಕೆಲಸ ಎಂಕುಲು ಅತ್ತು ನಿಕ್ಲ ಭಕ್ತಿ ಅಜ್ಜನ ಶಕ್ತಿ ಈ ಮಣ್ಣಡು ಉದ್ಭವ ಆದ ಶುಭ ಶುಭ ಯೋಗ ಶುಭ ಕಾರ್ಯ ಅಮೃತ ಯೋಗುಡು ಆ ಅಜ್ಜೆ ನಮ್ಮನ್ನು ಮಾತಿರಲ್ಲ ರಕ್ಷಣೆ ಮಲ್ಪಡು ಪಣದು ನಮ್ಮ ಸರ್ವೆಲ್ಲ ಶರಣಾಗತಿಯಾದ ಪ್ರಾರ್ಥನೆ ಸ್ವಾಮಿ ಅಜ್ಜ ಕೊರಲುಡು ನಡಪಾತ್ ಬರಲಿ. ಪ್ರಸಾದ. ಅಜಲಂದು ಬತ್ತಿನಕ್ಲೆಗ್ ಇರ್ನ ಔಷಾನ ಕಾಲ ಅಂಚಿನ ಸಂತಾನ ಸಂತೇಶಿಗ್ ಅನ್ನಪೂರ್ಣ ಶ್ರೀ ಮಹಾತಾಯಿ ಅಕ್ಷಯ ಪಾತ್ರದ ಪೂರ್ಣ ಅನುಗ್ರಹ ಮಲ್ತದ ಒಂಜಿ ಪುಂಡಿ ನೊಪ್ಪುಗು ಪರ್ಪಿ ನೀರಿಗೆ ತತ್ತರೈ ಜೀವನ ಪಾತ್ರ ಅನ್ನಪೂರ್ಣ ಶ್ರೀ ಮಹಾತಾಯಿ ವರಿಪಾದ ಕೊರ್ಲೆ ಮಲ್ಲ ಬಲಿ ಮಗಳೇ ಪಾದ ತಾಯಿ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿಗೆ ಕುಂದು ಕೊರತೆ ಕಷ್ಟ ನಷ್ಟ ದಾರಿದ್ರ ಬರನಿನಕ ಪರಮಾತ್ಮನ ಪೂರ್ಣ ಅನುಗ್ರಹ ಕೃಪಾ ಕಟಾಕ್ಷ ಫಲ ಪ್ರಾಪ್ತಿ ಮಲ್ತದೆ. ಧನ ಕನಕ ಸಂಪದ ಗುರುಕಣದ ಮಹಾಲಕ್ಷ್ಮಿ ಅಷ್ಟ ಐಶ್ವರ್ಯ ಫಲ ಪ್ರಾಪ್ತಿ ಮಲ್ತು ಕೊರತ.